ಒಂಜಿ ಮೊಸರೊಡೆಲ ಅಂಚನೆ ವಡ ಸಾಂಬಾರು ಚಟ್ನಿ ಮಲ್ಪುಗ. ಹಲೋ ಬಂದುಲೆ ನಿಗಲೆ ಮಾತೆರೆಗ್ಲ ಅಮೂಲ್ಯ ಕಟೀಲ್ ಪಾಕಶಾಲೆಗೆ ಸ್ವಾಗತ. ಯಾನ್ ಮೊಸರೊಡೆ ಒಂಥರ ಸ್ಪೆಷಲ್ ರೀತಿಡು ಮಲ್ದೆ ತುಲೈಕ್ ನಿಗಲೆ ತೋಜುದುಲೆ ಬೂಂದಿ ಕಡ್ಲೆ ಪೂರ ಪಾಡ್ದೆ ಒಂದು ಮಸ್ತ್ ಟೇಸ್ಟ್ ಆಪುಡು. ನಿಗುಲು ಪೂರ ಮುಗ್ಗೆನ ಮುಟ್ಟಲ ಈ ವಿಡಿಯೋ ತೂಡು ತೂದು ಇಂಚನೆ ಮಲ್ಪೊಡು ಬೊಕ್ಕ ಎಂಕ್ ಎಂಚಾತನಂದು ಕಮೆಂಟ್ಸ್ ಇಡು ಪನೋಡು ಬೊಕ್ಕ ಏರು ಸುರು ಎನ್ನ ವಿಡಿಯೋ ತೂಪಾರು ಅಗುಲ್ ಮಾತಿರ್ಲ ಸಬ್ಸ್ಕ್ರೈಬ್ ಆಲೆ ಎಂದು ನಿಗಲ್ನ ಪನೊಂದು ಬೊಕ್ಕ ಆಯ್ನಾತು ಜನಕ್ಕೆ ನಿಗುಲು ಶೇರ್ ಮಲ್ಪೊಡು ಬೊಕ್ಕ ವಿಡಿಯೋ ಒಂಜಿ ಖುಷಿ ಅಂಡ ಒಂಜಿ ಲೈಕ್ ಕ್ಲಿಕ್ ಮಲ್ಪಲೆ ಇತ್ತೆ ನಮ್ಮ ವಡ ಸಾಂಬಾರು ಎಂಚ ಮಲ್ಪುನು ಅಂಚನೆ ಮೊಸರೊಡ ಎಂಚ ಮಲ್ಪುನು ತೂಕ. ಯಾನಂತೆ ಉರ್ದ ಬೇಳೆ ನಂಜಿ 2-3 ಸರ್ತಿ ದೆಕ್ಕದು ಒಂಜಿ 2 ಗಂಟೆ ನನೆತ್ತದಿಗೆ ತೊಂದೆ ಐಕತ್ತ ನೀರು ಅರಿಯರದಿ ಒಡ್ನಮ್ಮ ತುಲ ಇಂಚಿನ ಒಂಜಿ ಒಂದುಗೆ ತೊಂದು ಐಕ ಸರಿ ನೀರು ಅರಿಂಡ ನಂಗೆ ಒಡೆ ಬಿಟ್ರೆಲ್ಲ ಲಾಯ್ಕ್ ಹಾಪುನು ಏಪಲ ಆಯ್ತ ಬಂದ ದಪ್ಪ ಉಪ್ಪುಡು ತೆಲುಪು ಪರವಲ್ಲಿ ಅದಾಗ ನಂಗೆ ಒಡೆ ಬಿಟ್ರೆಲ್ಲ ಲಾಯ್ಕ್ ಶೇಪುಲ ಬರ್ಪುಂಡು ಬೊಕ್ಕ ಸುಲಭಲ ಹಾಪುನು. ಇದು ಒಂದು ಅರ್ಥ ಉಂಡೇನು ಇಂಚ ನಾನು ಅಂತ ಉಂಡು ತಪಲೇಡು ಅಂಚ ಒಂಜಿ ಈತು ಪಾತಣ್ಣೆ ಇಟ್ಟ ಅಂಚ ಬೊಕ್ಕ ನಿಗುಲು ಏತ್ಲಗೆ ತೊನೊಲಿ ಯಾನತ್ತೆ ಒಂಜಿ 2 ಲೋಟೆಗೆ ತೊಂದೆ ಮಲ್ಲ ಲೋಟೆಡು 2 ಲೋಟೆ ಉರ್ದ ಬೇಳೆದೆ ತೊಂದೆ ನಿಗಲು ಏತ್ಲ ಆಯ್ತು ನಮ್ಮ ಅರ್ಧ ಕಿಲೋ ಅತ್ತಡ ಒಂಜಿ 1/4 ಕಿಲೋ ಏತ್ಲಗೆ ತೊನೊಲಿ ಒಂದು ತೆತ್ತಲೆ ಇಂಚ ಬೊಟ್ಟು ಬೊಟ್ಟು ಸಮ ನೀರು ಜತ್ತದು ಪೋಡ್ನೆತ್ತ ಇತ್ತೆ ನಮ್ಮ ಮಿಕ್ಸಿ ಪಾಡೊಂಡ ಇದು ಒಂತೆ ಪಾಡೊಂಡ ಬೊಕ್ಕೊಂಜಿ ಕುಡೋರೆಲ್ಲ ಪಾಡೋಡು ನೆಟ್ಟು ಮಿಕ್ಸಿಡ್ ನಮ್ಮ ಹೊರಾನಿ ಪಾಂಡ ಲಾಯ್ಕ್ ಸಣ್ಣ ಹಾಪುಜಿ ಒಂದು ಸಮಾ ಸಣ್ಣ ಆವಡು ಐಕ್ ಏತ್ ಬೋಡು ರುಚಿಕ್ ಆ ತೂಪು ಪಾಡೋನು ಅಂಚನೆ ಇಂಚನೆ ಮಲ್ತದೆ 2 ಸರ್ತಿದಲ್ಲ ಕಡೆದಿಗೆ ತೊಂದೆ ಇದೇನು 2 ಸರ್ತಿದಲ್ಲ ಕಡೆದಿಗೆ ತೊಂದೆ ಉರ್ದುಲ ಉಪ್ಪುಲ ಪಾಡ್ದು ಕಡೆದು ಐಕೆ ರುಚಿಗೆ ಏತ್ ಬೋಡು ಆ ಉಪ್ಪು ಪಾಡ್ದು ಕಡೆದಿಗೆ ತೊಂದೆ ಸಣ್ಣ ಆವಡೊಂದು ಮಸ್ತ್ ಸಣ್ಣ ಅಂಡೆ ಎಡ್ಡೆ ಹಾಪುಂಡು ಬೊಕ್ಕ ಯಾನ್ ಅರ್ಥಗೆ ತೊಂದುಲ ನಮ್ಮ ಮಿಕ್ಸಿಡ ಕಲ್ಲಡ್ ಕಡೆಂಡ ಒಂಚೂರು ನೀರು ಪಾಂಡಲ ಮಲ್ಲೇಜಿ ಅರ್ಪೊಡು ಉಂದಾಲ ಇಜ್ಜಿ ಅಂಡ ಮಿಕ್ಸಿಡ್ ಪಾಂಡಾಗ ಒಂಚೂರು ಅರ್ಪೊಡು ತುಲಿ ಒಂದು ಅರ್ಥದುಲ ಏನೋ ಅಂತ ನೀರು ಹಾತಂಡು ಸಣ್ಣ ಉಡವು ಅಂಚನೆ ಗೋಂಟು ತಾರೆ ಹತ್ತೊಂದು ಒಂದೇನು ಇಂಚನೆ ತಾರಾಯಿನ ಪಜ್ಜಿ ತಾರಾಯಿನೆಲ್ಲ ಇಂಚ ಕಟ್ಟು ಮಲ್ತದಿಗೆ ತೊಂದೆ ಬೊಕ್ಕ 2 ಕಾಯಿ ಮುಂಚಿ ಬೊಕ್ಕ ಬೇವ್ರೆಲ್ಲ ಸಣ್ಣ ಮಲ್ತದ ಕಟ್ಟು ಮಲ್ತಗೆ ತೊಂದೆ ಬೊಕ್ಕ ಶುಂಠಿ ಇಲ್ಲ ಕಟ್ಟು ಮಲ್ತಗೆ ತೊಂದೆ ಒಂದೇನು ಈತೆ ಇಲ್ಲ ಐಕ್ ಪಾಡೊಂದ ಈ ಬೇವ್ರೇನು ಅಂಚನೆ ಕಾಯಿ ಮುಂಚಿ ಬೊಕ್ಕ ಈ ತಾರಾಯಿಂದಿ ಅದಿನ ಎಲ್ಲೆಲ್ಲ ಕಟ್ಟು ಮಲ್ಪಲೆ ತಾರಾಯಿನ ಅಂಚನೆ ಶುಂಠಿ ಈತೆಲ್ಲ ಸರಿ ಇತ್ತೆ ಮಿಕ್ಸ್ ಮಲ್ಪುಗ ಸರಿ ಒಂಜೇ ಲೆಕ್ಕ ಮಿಕ್ಸ್ ಮಲ್ತಿಗೆ ತೊಂಡೇನು ಇತ್ತು ನಮ್ಮ ಎಣ್ಣೆ ಕಾಯರದಿಕ್ಕ ಲೆಕ್ಕೊಂತ ಎಣ್ಣೆ ಪಾಡೋಂಗ ಎಣ್ಣೆ ಸರಿ ಕಾಯಡು ಇತ್ತೆ ಎಣ್ಣೆ ಲಾಯ್ಕ್ ಕಾಯಂಡು ತುಲಿ ಇಂಚ ನಮ್ಮ ಒಂಜಿ ನೀರಿಗೆ ತೊನೋಡು ಐಕ್ ಕೈ ಇಂಚ ಮುರ್ಕವ ನೋಡು ದೇನ್ನ ಕೈ ಒಂಚೂರು ಚಂಡ ಇತ್ತಂಡ ನಂಗೆ ಒಡೆ ಬುಡ್ರೆ ಲಾಯ್ಕ್ ಹಾಪುಂಡು ಐಡ್ ಬೊಕ್ಕ ಒಡೆನ ಇಂಚ ನಮ್ಮ ಉನೇನು ಗೆತ್ತೊಂದು ಇಂಚ ಸಮ ರೌಂಡ್ ಮಲ್ತು ನೋಡು ಇಂಚ ತುಲೆ ರೌಂಡ್ ಮಲ್ತೊಂದು ಇಂಚ ಒಂಜಿ ನಡುಟು ಇಂಚ ಹೋಳು ಮಲ್ತದು ಇಂಚ ಕುಡ್ಪಿಂಗ್ ಗ್ಯಾಸ್ ಒಂಚೂರು ಮೆಲ್ಲನೆ ದೀಕ ಇಂಚ ತುಲೆ ನಡು ಇಂಚ ಮಲ್ತದೆ ಇಂಚ ಕುಡ್ಪಿ ನೀರಿಗೆ ಒಂಚೂರು ಕೈ ಮುರ್ಕೋ ನೋಡು ನೀರಡು ತುಲೆ ಇಂಚ ಮಲ್ತದ ಇಂಚ ಹೋಳು ಮಲ್ತದ ಒಂದು ಹೋಳ್ದ ಸೈಡ್ ಇಂಚ ಬಿಡ್ತೀನಿ ಇತ್ತೇನು 2 ಪುಡಿಗೆ ಕುಡೋರ ನೀರು ಇಂಚ ಕೈ ಮುರ್ಕ ಒಂದುಲ್ಲೆ ಕೂಡ ಅಂಚನೆ ಇಂಚನೆ ರೌಂಡ್ ಶೇಪ್ ಮಲ್ಪುನು
ತೊಲೆ ರೌಂಡ್ ಶೇಪ್ ಮಲ್ಪುನು ಇಂಚ ಚಟ್ಟ ಮಲ್ಪುನು ಇಂಚ ಮಲ್ತು ಬಿಡ್ತೀನಿ ಆಯ್ತಾ 4 ಪಾಡಿ ಅಯ್ಯಾವು ಲಾಯ್ಕ್ ಕಲ್ಲರ್ ಬರೋಡು ತೊಲೆ ಇಂಚ ಶೇಪ್ ಲಾಯ್ಕ್ ಬೈದನು ತೊಲೆ ಎಡ್ಡೆ ಶೇಪ್ ಬೈದನ ತೊಲೆ ಒಂದು ಈತ ಕಾಯಂಡು ಯಾವ ನಮ್ಮ ಒಂದೇನು ದೆಪ್ಪುಗ ಅವು ನಮ್ಮ ಬೆಚ್ಚೋಗೆ ಇಂಚ ದೆತ್ತದಿ ಬೊಕ್ಕಲ ಬೆಚ್ಚೋಗೆ ಕಾಯುಂಡು ಬೊಕ್ಕವು ಸರಿ ಕಾಯುಡು ಮಾತ್ರ ಈ ಜಿಡವು ಉಲಾಯ್ಡು ಒಂಥರ ಪಜ್ಜಿ ಬಜ್ಜಿ ಇತ್ತಂಡಲ್ಲ ಎಡ್ಡೆ ಆಪುಜಿ ತುಲೆ ಏತ್ಲಾಯ್ಕ್ ಕಲ್ಲರ್ ಬೈದನು ಎಂಚ ಶೇಪ್ ಬೈದನು ಸರಿ ಇಂಚ ಕುಡೋರ ಬುಡ್ಕ ಅಂಚನೆ ನೀರು ಇಂಚ ಕೈ ದೀಪಿನಿ ಒಂತೆ ರೌಂಡ್ ಶೇಪ್ ಮನ್ಪುನು ಬೊಕ್ಕ ಮಿಡ್ಲಿಡ್ ಇಂಚ ತೂತ್ ಮನ್ಪುನು ಇಂಚ ಬಿಡ್ತೀನಿ ಯಾನ್ ಬೇಕು ಮೊರಣಿ ಒಂಜೆನ್ನ ಓನ್ ರೆಸಿಪಿ ಮಲ್ತಿತ್ತೆ ಚಿಕನ್ದ ಅಂಚ ಯಾನೈಕ್ ಚಿಕನ್ ಜಟ್ಪಟ್ ಚಿಕನ್ ಅಂದು ಪುದರ್ದಿತ್ತೆ ಅಂಚ ನಿಗುಲೊಂಜಿ ಮಾತಿರ್ಲ ನಮ್ಮ ಒಟ್ಟಾದೊಂಜಿ ಪುದರ್ದೀಕ ಅಂದು ಬಂದಿತ್ತೆ ಆಯ್ತು ಹೇಮಾ ಶಿಟ್ಟಿಲ ಸುಜಲ್ ರೈ ಪಂದು ಅಗುಲು ಸೇಮ್ ಪುದರ್ ಕೊಡ್ತೀರು ಆರು ರೋಸ್ಟೆಡ್ ಡ್ರೈ ಚಿಕನ್ ಅಂತ ಬಂತೀರು ಸುಜಲ್ ರೈ ಬೊಕ್ಕ ಹೇಮಾ ಶಿಟ್ಟಿ ಚಿಕನ್ ಡ್ರೈ ರೋಸ್ಟ್ ಅಂತ ಬಂತೀರು ಅವು ಒಂಜೇ ಲೆಕ್ಕ ಉಂಡು ಅಂಚದ ಅವೇ ಪುದರ್ದೀಕ ಅಂದು ಯಾನ್ ಎನ್ನದೆ ನಿಗಲೆ ಥ್ಯಾಂಕ್ಸ್ ಅಂಚನೆ ಮಸ್ತ್ ಒಂಜಿ ತೆಲ್ಕೆ ಬೈದಿರ ಒಂಜಿ ಒಂದುಂಟು ಎಂಕು ಅವೇನು ಓದನನೆ ಭಯಂಕರ ತೆಲ್ಕೆ ಬೈದಿರ ಆರು ಎಂಚ ಕೊಡ್ತಾರ ಎಂಕು ಗೊತ್ತು ಜಾರ್ ದೇಗ ಅಂಚ ಪುದರ್ ಕೊಡ್ತೇರಂದು ಗಮ್ಮತ್ತಿಗೆ ಒಲ್ಲ ಪಾಡ್ದೇರ ದಾದನ ಯಾನ್ ಎನ್ನು ಯಾರು ಗಮ್ಮತ್ತಿಗೆ ಪಾಡ್ದೇರನ್ನು ಯಾನ್ ಗೆತೊನ್ವೆ ರಾಹುಲ್ ಶಿಟ್ಟಿಂದು ಅವು ದಾದಿ ಕರಂಚಿದು ಕಪ್ಪು ಕಟ್ಟು ಹೋಗ್ತುಂಡು ಆಯ್ಕೆ ಮಜ್ಜಿದ ಲೆಕ್ಕ ಆತನು ಅವು ಮಜ್ಜಿ ಚಿಕನ್ ಎಂದು ಬರಲಿ ಅಂತ ಒಂದು ಪಾಡ್ಲೈಕ್ ಪುದರ್ ಕೊರ್ಲಿ ಎಂದು ಅಂತೀರಿ ಅವೇನು ಕೇಂದ ತೂದು ಓದುದು ಎಂಕ್ ಮಸ್ತ್ ತಿಲ್ಕೆ ಬೈದೀನಿ ಅಂಚ ಆರೊಂಜಿ ಮಸ್ತ್ ತೆಲ್ಪಾಯರ್ ಬಂದು ಅರೆಗ್ಲ ಒಂಜಿ ಥ್ಯಾಂಕ್ಸ್ ಮನೊಂದಿಲ್ಲ ನಾನು ಇದು ತುಲಿ ನಾನು ಒಂದು 4 ಪಾಡುಂಡೆ ಅಂಚನೆ ಪೂರ ಎತ್ತೆ ನಾನು ಪೂರ ಒಡೆನ್ಲ ಇಂಚನೆ ಕೈತದೆ ತೊನ್ವೆ ಬೊಕ್ಕ ನಂಗೆ ಇತ್ತೆ ಮೊಸರೊಡೆ ಮಲ್ಪುಣಂಡ ಇಂಚ ತೂತು ಮಲ್ಪೊಡು ಒಟ್ಟೆ ಮಲ್ಪೊಡು ಉಂದಾಲಜ್ಜಿ ಇಂಚನೆ ರೌಂಡ್ ಮಲ್ತದ ಬುಡೋಲಿ ಅವು ಮೊಸರೊಡೆ ಎಡ್ಡೆ ಹಾಕೊಂಡು ಮಲ್ತುಂಡಲ ಎಡ್ಡೆ ತೋಜುಣು ಒಂಥರ ತೂವರ ಶೋಕ್ ತೋಜುಣು ಅಂಚ ಒಂಜಿ ವೇಳೆ ಮಲ್ಪರ ಆಜಿಡ ನಿಗಲೆಗೆ ಮೊಸರೊಡೆಕ್ ಬೊಡ್ಡ ಬುಡ್ಚಿ ತುಲೆನ್ ಪೂರ ಒಡೆ ಕೈತದ್ಗೆ ತೊಂಡೆ ಅಂಚನೆ ಅವೇ ಎಣ್ಣೆಗೆ ಒಂತೆ ಬೂಂದಿಲ ಬೊಕ್ಕ ಕಡ್ಲೆನ ಒಂಚೂರು ಫ್ರೈ ಮಲ್ತದೆ ತೊನ್ಗ ಅವು ಮೊಸರೊಡೆಗೆ ಮಸ್ತ್ ಟೇಸ್ಟ್ ಹಾಕೋನು ಬೂಂದಿಲ ಕಡ್ಲೆಲ ಇತ್ತೆ ನಮ್ಮ ಅವೇನು ಫ್ರೈ ಮಲ್ಪುಗ ಐಕೆ ನಾನು ಇದು ಕಡ್ಲೆ ಇಟ್ಟಿಗೆ ತೊಂದೆ ಐಕೊಂತೆ ನೀರು ಪಾಡೋಂಗ ಒಂದು ಮಸ್ತ್ ನೀರು ಆವಡೊಂದುಜ್ಜಿ ಒಂತೆ ದಪ್ಪದೀಕ ನಮ್ಮತ್ತೆ ಬೂಂದಿ ಲಡ್ಡುಗೂ ಈ ಕಡ್ಲೆ ಇಟ್ಟದವನೇನು ಒಂಚೂರು ನೀರು ಮಲ್ತನೋ ನಮ್ಮ ನೆಕ್ಕೊಂಚೂರು ದಪ್ಪದೀಕ ದೇಪಂಡ ಅವಲ ಕರು ಬರೋಡು ಐಕ್ ಸರಿ ಇಂಚ ಮಿಕ್ಸ್ ಮಲ್ತವೆ ತೊಲೆಂದು ಈತ ದಪ್ಪದಿಯೋನಿ ಯಾವು ಈತ ನಮ್ಮ ಬೂಂದಿ ಬುಡ್ಕ ಯಾನ ತವೆ ಎಣ್ಣೆಗೆ ಬಿಡೊಂದುಲ್ಲೆ ಅವಂತೆ ಎಣ್ಣೆ ಎತ್ತೆ ಕಪ್ಪು ತೋಜುಂಡು ನನ್ನತ್ತ ಕೂಡ ಅವೇನು ಅರ್ಪರೆ ಪತ್ತರೆ ಪೋಪುಜಿ ಏನ ಅವೇ ಎಣ್ಣೆಗೆ ಬೂಂದಿ ತೊಲೆ ಇಂಚ ದಪ್ಪ ಮಲ್ದಿನೇನು ಬಿಡೊಂದುಲ್ಲೆ ಒಂದು ನಮ್ಮ ಮಿಕ್ಸರ್ ಮಲ್ಪನಗೆ ಎತ್ತು ಬೂಂದಿನ ಕೈತವನು ಆತು ಕಾಯೋಡು ನಮ್ಮ ಲಾಡು ಮಲ್ಪನಗ ಒಂತೆ ಕಮ್ಮಿ ಕಾಯವನು ಆ್ಯಂಡ್ ಮಿಕ್ಸರ್ ಎತ್ತು ನಮ್ಮ ಒಂತೆ ಕಡಕ್ ಕಾಯವ ಅಂಚ ಒಂದು ಕಡಕ್ ಆವಡು ಯಾವೊಂದು ಕಡಕ್ ಆಣದಿತ್ತಂಗ ತುಲಿ ಪೂರ ಬೂಂದಿ ತೆತ್ತೊಂಡೆ ಮುಂದೆ ಎಣ್ಣೆಗೆ ಕೂಡ ಒಂದು ಕಡಲೆ ಪಾಡ್ದೆ ನೆಲಕಡಲೆ ಒಂಜಿ ಈತ ನೆಲಕಡಲೆನ ಪಾಡ್ದೆ ಅವೆಲ್ಲ ಒಂಚೂರು ಕಾಯದ ಅವು ಒಂಜೊಂಜಿ ನೆಲಕಡಲೆ ಬೂಂದಿ ಪೂರ ತಿಕ್ಕನಗ
ನಂಗೆ ಆ ಮೊಸರೊಡೆ ಮಸ್ತ್ ಟೇಸ್ಟ್ ಆಪುಂಡು ಯಾ ಒಂದುಲ ಕಾಯಂಡು ಇತಾನು ಈತು ಕೊಜಪ್ಗೆ ತೊಂದರೆ ಈತು ದಪ್ಪ ಉಂಡು ಈತು ದಪ್ಪ ದಿಯೋಡಾಪುಂಡು ನೆಕ್ಕೊಂಜಿ 2-3 ಸ್ಪೂನು ಸಕ್ಕರೆ ನಿಗಲಿಗೆ ಏತು ಬೋರ್ಡು ತೂದು ತೀಪೆ ಬೋರ್ಡ್ ಅಣ್ಣ ಒಂಚೂರು ಜಾಸ್ತಿ ಯಾನೊಂಜಿ 2 ಸ್ಪೂನ್ ತೊಂಡೆ ಬೊಕ್ಕ ರುಚಿಗೆ ಒಂಚೂರು ಉಪ್ಪು ನಾನೊಂದು ನೆಕ್ಕ ಒಗ್ಗರಣೆ ರೆಡಿ ಮಲ್ಪುಗ ಒಂದು ಸಕ್ಕರೆ ಎಲ್ಲ ಉಪ್ಪುಲ ಸರಿ ನೆಟ್ಟು ಕಲಡೋಡು ನೆಕ್ಕ ನಾನು ಒಗ್ಗರಣೆ ಒಂಜಿ ರೆಡಿ ಮಲ್ಪುಗ ಕೊಂಚ 2 ಸ್ಪೂನ್ ದಾತು ತಾರದೆಣ್ಣೆ ಪಾಡೋಣ ಎಣ್ಣೆ ಕಾಯಂ ಬರ್ತದೆ ಕೈಕ್ ಒಂತ ಸಾಸಿವೆ ಸಾಸಿವೆ ಪುಡಾಯಿ ಬಿಟ್ಟದು ಒಂಚೂರು ಬೇವುರೆಲ್ಲ ಒಂಜಿ ಮುಂಚಿಲ ಯಾ ಒಂದು ಒಗ್ಗರಣೆ ಕಾಯಿಂಡು ಈ ಕೊಜಾಪುಗು ಪಾಡಬೇಕು ಒಂಚೂರು ಮಾತ್ರ ಒಗ್ಗರಣೆ ಕಾಯಿನ ಜಾಸ್ತಿ ಹಣ್ಣು ಇತ್ತದೊಲೆ ಸಕ್ಕರೆಲ್ಲ ಸರಿ ಮಿಕ್ಸ್ ಆತಂಡು ಇತ್ತನೆಕ್ ನಮ್ಮ ವಡ ಪಾಡಂಡ್ರೆ ಬೊಕ್ಕ ಕೆಲವರಿನಕ್ಕೆ ನೀರುಳ್ಳಿ ಪೂರ ಪಾಡುವೆರು ಅಂಡ ಯಾನ್ ಪಾಡುಜಿ ಯಾನ್ ಇಂಚೆನೆ ಮಲ್ಪುನು ಇತ್ತ ನಮ್ಮನೆಕ್ ವಡ ಪೂರ ಪಾಡ್ದ ಇತ್ತ ಮೂಲು ನಮ್ಮನ ಮೊಸರು ಕೊಜಪು ರೆಡಿ ಆತಂಡು ಐಕತ್ತ ಒಂದೇನು ಪಾಡ್ದ ವಡ ಇಂಚ ಒಂಜೊಂಜೆ ಪಾಡ್ದು ಬಿಡ್ಪಿನ್ನಿಕ್ ಒಂಜ 5 ವಡ ಪಾಡಿಯಾನು ಇತ್ತ ಮಿತ್ತದು ನಮ್ಮ ತಿನ್ಪಿನ ಪುರ್ತುಗೆ ಪಾಡೋಡು ನೀನು ಈ ಕಡ್ಲೆಲ ಬೊಕ್ಕ ಬೂಂದಿಲ ಒಂದೇನು ಇಂಚ ಮಿತ್ತು ಪಾಡ್ದು ಬಿಡೋಡು ಒಂದು ಈತ ಟೇಸ್ಟ್ ಆಪುಂಡು ನಂಗೆ ತಿನ್ರೆ ತುಲಿ ನಮ್ಮನ ಮೊಸರೊಡೆ ರೆಡಿ ತುಲಿ ನಮ್ಮನ ಮೊಸರೊಡೆ ದಹಿ ವಡ ರೆಡಿ ಆತನು ಅಂಚನೆ ಅವಳು ವಡ ಸಾಂಬಾರು ಚಟ್ನಿಲ ರೆಡಿ ಆತನು ಕೆಲವರಿಗೆ ವಡ ಸಾಂಬಾರು ಇಷ್ಟ ಚಟ್ನಿ ದೊಟ್ಟುಗು ತಿಂದ್ರೆಲ್ಲ ಇಷ್ಟ ಕೆಲವರಿಗೆ ಮೊಸರೊಡ ಇಷ್ಟ ಇತ್ತಿನಗುಲು ಯಾನಿತ್ತೆ ಎಂಚ ಪಂಡೆ ಬೂಂದಿ ಬೊಕ್ಕ ಕಡ್ಲೆ ಪೂರ ಫ್ರೈ ಮಲ್ತು ಪಾಡಿಯೆ ಇಂಚನೆ ಮಲ್ತು ತಿನ್ಲೆ ಮಸ್ತ್ ಟೇಸ್ಟ್ ಆಪುಡು ನಿಗುಲು ಮಾತಿರ್ಲ ಒಂದೇನು ಟ್ರೈ ಮಲ್ತದ ಎಂಚ ಆತನಂದು ಇಂಕ ಕಮೆಂಟ್ಸ್ ಇಡು ಪನೋಡು ಯಾನಿತ್ತೆ ಈ ವಿಡಿಯೋನ ಮುಗಿತೊಂದಿಲ್ಲೆ ನಿಗಲೆ ಮಾತಿರೆಗ್ಲ ನಮಸ್ಕಾರ.